दादा कोणा दर बाबाजी गिफ्ट कोणा देर गे सो गिफ्ट कोणा देर बुडे दिग गिफ्ट कोणा देर गे आइस क्रीम कोणा देर आहा Oh my god. ಹಾಯ್ ಹಲೋ ನಮಸ್ಕಾರ ಯಾನ್ನಿಕಲಾನ್ವಿ ತೋಡುಪಿ ಹರೇ ಕೃಷ್ಣ ಮಾತೆಲ್ಲ ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯ ಉಳ್ಳರ್ ಪಂಡೆನ್ನೋನ್ವೆ ಇನ್ನು ಒಂಚೂರು ವಾಯ್ಸ್ ಪೋತುನೆ ಅಡ್ಜಸ್ಟ್ ಮಂತೋನೆ ಓಕೆನಾ ಸೊ ಇನ್ನಿದಾದ ಪಂಡ ಎಂಕಲ್ನ ಅಕ್ಕ ಬುಕ್ಕ ಬಾವಾಜಿನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಫಸ್ಟ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಕ್ಕ ಆ್ಯಂಡ್ ಬಾವಾಜಿ ಬುಕ್ಕ ಎಂಕಲ್ ದಾದ ಪಂಡ ಇನಿ ಕಾರ್ಬಾರ್ ಒಂಚೂರು ಜೋರು ಇತ್ತನೆ ಅನ್ನ ಸೊ ಪಂಡ ಎಂಕ್ ಒಂಚೂರು ಪಿದೆಗಿಲ್ಲ ಪೋರೆಗಿತ್ತನು ಫ್ಯಾಮಿಲಿ ಒಟ್ಟಿಗೆ ಸೊ ಅವರದ್ದು ಬೊಕ್ಕ ಭತ್ತದ ಡೆಕೋರೇಷನ್ ಮಲ್ಪೆರೆಗೆ ಸ್ಟಾರ್ಟ್ ಮಂತ ಆ್ಯಕ್ಚುಲಿ ಎನ್ನ ಪ್ಲ್ಯಾನಿಂಗ್ ದಾದ ಪಂಡ ಬಲೂನ್ಸ್ ಪೂರ ಕಟ್ಟೋಡು ಅಂಚ ಇಂಚ ಪೂರ ಪ್ಲ್ಯಾನಿಂಗ್ ಇತ್ತನು ಬಲೂನ್ಸ್ ಉಡೆ ಮಲ್ಪೋಡು ಡೆಕೋರೇಷನ್ ಪಂಡ ಬಟ್ ದಾದ ಅಲ್ಪನು ಅವು ಆಯ್ಜಿ ಸೊ ಅವಕ್ಕೆ ಯಾನು ಇಂಚ ಒಂಚೂರು ಡೆಕೋರೇಷನ್ ಮಂತೆ ಆ್ಯಂಡ್ ಮಸ್ತ್ ಬ್ಯುಸಿ ಇತ್ತೆ ಏನು ಅಂಚ ಅದು ದಾದೆಲ್ಲ ರೆಡಿ ಮನ್ಪರ ಆಯ್ಜಿ ಎನ್ನ ಲಾಸ್ಟ್ ವಿಡಿಯೋ ನಿಖಲ್ ತೂದಿಪ್ಪರು ಎನ್ನ ಚಿಕ್ಕಮ್ಮ ಬುಕ್ಕ ಚಿಕ್ಕಪ್ಪಾಜಿನ ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ ಎನ್ನು ಮಸ್ತ್ ಡೆಕೋರೇಷನ್ ಮಲ್ತಿತ್ತೆ ಪಂಡ ಫ್ಲವರ್ದ ಬೊಕ್ಕ ಒಂದು ದಾದ ಬಲೂನ್ಸ್ದ ಮತ ಸೊ ಹಾರ್ಟ್ದ ಬಲೂನ್ಸ್ ಬರ್ಬುಂಡತೆ ಅವು ಸೊ ಈ ಸರಿಕ್ ದಾಲ ಮಲ್ಪೆರಿಗೆ ಆಯ್ಜಿ ಇಂಚ ಸಿಂಪಲ್ ಒಂಜಿ ಡೆಕೋರೇಷನ್ ಮಲ್ತೊಂದಿತ್ತೆ ಅವ ಬುಕ್ಕ ದಾದ ಪಂಡ ಇಂಕ್ ಮಸ್ತ್ ಖುಷಿ ಆ್ಯಂಡ್ ಇನಿಲ ಮಸ್ತ್ ಖುಷಿ ಆ್ಯಂಡ್ ದಾಯ್ ಪಂಡ ಇಂಕಲ್ನ ಫ್ಯಾಮಿಲಿ ಮಾತೆಲ್ಲ ಬತ್ತಿತ್ತೇರು ಅಂಚ ಒಂದು ಬಿರಿಯಾನಿ ಮಲ್ತಿತ್ತ ಅವರದ್ದು ಬೊಕ್ಕ ದಾದ ಪಂಡ ಐಕ್ ಗ್ರೇವಿ ಬುಕ್ಕ ಸಲಾಡ್ ಇತ್ತಂಡು ಬುಕ್ಕ ಕಬಾಬ್ ಇತ್ತಂಡು ಬುಕ್ಕ ಪಾಯಸ ಇತ್ತಂಡು ಅಂಚ ಎಂಕಲ್ನ ಬಾವಾಜಿ ಎಲ್ಲ ಬತ್ತೇರು ಎರಡ ಪಾತೆರ್ ಪಗೈತೆ ಬಾವಾಜಿ ಗಿಫ್ಟ್ ಕೊಣದೇರ್ಗೆ ಸೊ ಗಿಫ್ಟ್ ಕೊಣದೇರು ಬುಡೆದಿಗ್ ಗಿಫ್ಟ್ ಕೊಣದೇರ್ಗೆ ಹೌದಾ ಐಸ್ ಕ್ರೀಮ್ ಕೊಣದೇರು ಅಕ್ಕನ ಮೇಕಪ್ ಆವೊಂದಿತ್ತು ಅಂಚ ಬಾವಾಜಿಲ ಒಲೆಗೆ ಬತ್ತೇರು ನನ್ನೆಲ್ಲ ಏನು ಡೆಕೋರೇಷನ್ ಮಲ್ದುವಲ್ಲಿ ರೋಸು ಪೆಟಲ್ಡ್ ಬಟ್ ಹೆಂಗೆ ಟೈಮ್ ಎಲ್ಲ ಇತ್ತು ಜಿ ಬುಕ್ಕ ಅಕ್ಕಲ್ಲ ಒಂಜಿ ಕಿಂಜ ವೀಡಿಯೋ ಶೂಟು
ಬೊಕ ಅಕ್ಕಗ್ ಬಾವಾಜಿ ರಡ್ಡ್ ಗಿಫ್ಟ್ ಕೊಣತಿತ್ತೆರ್. ಒಂಜಿ ರಿಂಗ್ ಪಾಡೇರ್ ಬೊಕ ಒಂಜಿ ಸಾರಿ ಬೊಕ ಒಂಜಿ ದಾದನ ಡ್ರೆಸ್ ಕೊರ್ತಿತ್ತೆರ್. ಸೊ ಅವೆನ್ ಎಂಕುಲು ಬುಡ್ಪದ್ ತೂವೊಂದಿತ್ತ ಅವಲೈಡ್. ಅವಿಡ್ದ್ ಬೊಕ ಮಸ್ತ್ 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 ಖುಷಿ ಆಂಡ್ ಇನ್ನಿತ ಡೇ ಅಂಚ ಪೂರ ಎಂಕುಲು ಬಲೈಡ್ ಇಂದೆ ಬೇಲೆ ಎಂಕ್ಲೆಗ್ ಗಿಫ್ಟ್ ದಾದ ಉಂಡು ಪಂಡ್ ತೊಲಾಯ್ಗ್. ಅವಿಡ್ದ್ ಬೊಕ ಮಾತೆರ್ಲ ವನಸ್ ಕುಲ್ದಿತ್ತೆರ್ ಆ್ಯಂಡ್ ಕೆಲವೆರ್ ಪಿದಯ್ಡ್ಲ ಕುಲ್ದಿತ್ತೆರ್. ಅಂಚ ಫ್ಯಾಮಿಲಿದೊಟ್ಟುಗು ಮಸ್ತ್ ಎಡ್ಡೆ ಟೈಮ್ ಸ್ಪೆಂಡ್ ಆಂಡ್ ಅವಿಡ್ದ್ ಬೊಕ ಕೆಲವೊಂಜಿ ಕಾಮಿಡಿ ಕ್ಲಿಪ್ಸ್ ಲ ಯಾನ್ ಮುಲ್ಪ ಪಾಡ್ದೆ. ಇಂಚ ಮತ್ತು ಆ ಸೆಲೆಬ್ರೇಷನ್ ಆಂಡ್ ಓಕೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪೆರೆ ಮಾತ್ರ ಮದೆ ಪೊರ್ಚಿ. ಓಕೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಆ್ಯಂಡ್ ದೆನ್ ಟೇಕ್ ಕೇರ್, ಬೈ ಬಾಯ್.